ವೆಲ್ಕಮ್ ಬ್ಯಾಕ್ ಟು ಅವರ್ ನ್ಯೂ ಬ್ಲಾಗ್. ಮಾತೆಲ್ಲ ಎಂಚೊಲ್ಲರು ಮಾತೆಲ್ಲ ಸೌಖ್ಯ ಅಂದಿನ್ವೆ ಮಸ್ತ್ ದಿನಾನು ಬ್ಲಾಗ್ ಇತ್ತೆ ಮರಿಯೆಲ್ಲ ಸ್ಟಾರ್ಟ್ ಆಗ್ತಾನೆ ಇಂಚಿನ ಬರ್ಸ ದೇವರೇ ಒಂಜಿಗಳಿಗೆ ಒಂತುಜಿ ಈ ಮರಿಯಲ್ಲಡು ಇನ್ನೊಂಜಿ ಫುಡ್ ಚಾಲೆಂಜ್ ಮಸ್ತ್ ಸಮಯದಿಂಚಕೇನು ಒಂದಿತ್ತೇರಿ ಯಾನು ಏಪ ವೀಡಿಯೋ ಸ್ಟಾರ್ಟ್ ಮಲ್ಪುನ ಕಡ್ದಿಂಚ ಕೇನೊಂದೇ ಒಲ್ಲೇರು ಫುಡ್ ಚಾಲೆಂಜ್ ಮನ್ಪ್ಲೆ ಕಾಲೇಜ್ ಇಲ್ಲ ಮಸ್ತ್ ಜನಕ್ಕೇನು ಫುಡ್ ಚಾಲೆಂಜ್ ಮನ್ಪ್ಲೆ ಅಂಚ ಕಡೇಕ್ಲ ಆ ದಿನ ಇನಿ ಬತ್ತಂಡು ಅನ್ಎಕ್ಸ್ಪೆಕ್ಟೆಡ್ ಅದ ನೀನು ಡಿಸೈಡ್ ಮಂತದ್ದು ಏನು ಫುಡ್ ಚಾಲೆಂಜ್ ಮನ್ಪುಗ ಅಂದ್ಮಂತೀನಿ ಮೂರನೇ ಲೈವ್ ಬಿಡ್ಬತ್ತಿತ್ತೆ ಅವಲ್ಲ ಕೇಂದಿತ್ತಾರು ಫುಡ್ ಚಾಲೆಂಜ್ ಮನ್ಪ್ಲೆ ಬಂದು ಅಂಚ ತೂಕ ಫುಡ್ ಚಾಲೆಂಜ್ ಮಲ್ಪುನಂದು ವ್ಲಾಗನ್ ಕಡೆ ಮುಟ್ಟ ತೂಡು ನಿಕಲು ಬೊಕ್ಕ ಏರ್ಪುರ ನಮ್ಮ ಚಾನಲ್ನ ಫಸ್ಟ್ ಟೈಮ್ ತೊಗೊಂದಿಲ್ಲಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಲೈಕ್ ಶೇರ್ ಮಾತ ಕೊರ್ಲೆ ಬೊಕ್ಕ ಅವಳು ಬರಿಟೊಂಜಿ ಗಂಟೆ ಉಂಡತಿ ಅವೇನು ಗೊತ್ತಲೆ ಇಜ್ಜಿಂದ ನಮಕ್ ಯಾನ್ ಪಾಡ್ನ ಓ ವೀಡಿಯೋಸ್ ತನಿಕ್ಲಿಕ್ಕೆ ನೋಟಿಫಿಕೇಶನ್ ಅದು ಬರ್ಪುಜಿ ಅಂಚ ನಮ್ಮ ಸ್ಟಾರ್ಟ್ ಮನ್ಪುಗ ಇಂಚಿನ ಬರ್ಸಯೇ ಈ ಬರ್ಸದ ರೂಟ್ ಈ ತೈಟಮ್ಮನೆ ಅನ್ನೋದು ಎತ್ತೊಂದು ಬರ್ನಾಗ ಸಾಕು ಅದು ಪೋಂಡು ದೇವರೇ ಮಂತೊಂದುಲ್ಲತೆ ಐಟ್ ಪೂರ ಇಜ್ಜಾವೆ ನಿಕುಲ್ ನನ್ನ ಪೂರ ಎಣ್ಣು ಹಚ್ಚಿ ನನ್ನ ಮೋಲು ಒಂದು ಮಂತಂದು ಪೂರ ಇಜ್ಜಿ ಏನು ಕೆಲವು ಲೆಟರ್ಸ್ ತಿಕ್ಕದಿಚ್ಚಿ ಹೌದಾದ ಮನ್ಪುನು ಕೆಲವು ಲೆಟರ್ ಅವೇನು ನಾಡರೆ ಮಸ್ತ್ ಬಂಗವತ್ತೆ ಮಾತ್ರ ಅಂಡ್ ಅವು ತಿಕ್ಕಿಚ್ಚಿ ದಾದ ಮಲ್ಪುನು ಇತ್ತಿನೇಟ್ ಫುಡ್ ಚಾಲೆಂಜ್ ಮನ್ಪುಗ ನನ್ನವರ ಓಡೋಣ ಮನ್ಪುಗ ಬೊಕ್ಕ ಹಿಂಗೆ ಗೊತ್ತಿರಿ ಕಮ್ಮಿದ ಐಟಮ್ ದೊಂದು ಏನು ಮನ್ತೀನಿ ಕಮ್ಮಿದ ಬಜೆಟ್ ಜಾಸ್ತಿ ಓಕೆ ಪಂಡ ಸ್ಟಾರ್ಟ್ ಮನ್ಪುಗ ನಮ್ಮ ಎನ್ನ ಕೆಲವೊಂಜಿ ಐಟಮ್ಸ್ ಉಂಡ ಹೆಂಗೆ ತಿಳ್ಕೆ ಬರೋದುಂಡು ತುಕ ನಮ್ಮ ಸ್ಟಾರ್ಟಿಂಗ್ ಎ ಲೆಟರ್ ಹಿಡ್ದು ಮಾತೆರ್ಲ ಆ್ಯಪಲ್ಲೇ ತಿನ್ಪೇರಿ ಯಾನೊಂಚೂರು ಸ್ಪೆಷಲ್ ಪಡ್ಪಂಡು ಆಲ್ಬನ್ ಲೇಬಲ್ ದಕ್ಕಲ ಒಂಜಿ ಚಾಕ್ಲೇಟ್ ತಿನ್ನೊಂದಿರಲೆ ಬಂಡದೆ ಮಾತ ಕಮ್ಮಿ ಬಜೆಟ್ ತಂದಿದೆ ತೊಂದಿದೆ ಜಾಸ್ತಿ ಬಜೆಟ್ ದಾದ ತೊಂದಿದೆ ಐಕಂದ್ರೆ ಅಲ್ಲ ಖರ್ಚು ಬಂದಿದೆ ಆ್ಯಂಡ್ ಎ ಲೆಟರ್ ಆ್ಯಂಡ್ ನನ್ನ ಬಿ ಏನ್ ಬೊಕ್ಕ ಮೂಲು ಪೂರ ಬರೆದು ದಾದ ಪೂರ ಅವಡು ಪೂರ ಮೂಲು ಬರೆದಿ ಒಂದೆ ದುಂಬೆ ಓ ಮತ್ತು ಲೆಟರ್ಸ್ ಉಂಡು ನನ್ನ ಬಿ ಫಾರ್ ಬೆಳ್ಳುಳ್ಳಿ ಲಾಪುಂಡು ಏನು ಬೆಳ್ಳುಳ್ಳಿ ದೆತೊಂದಿತ್ತೆ ಫಸ್ಟಿಗೆ ಅಂಡ್ ಹೆಂಗೆ ಜಿಪ್ಪುಗೆ ಪಾಡ್ನೇ ನಾನು ಬೆಳ್ಳುಳ್ಳಿ ಮುಟ್ಟುನೇಜಿ ನಾನು ಇಂಚ ತಿನ್ಪುಣೊಂದು ಯೋಚನೆ ಬಂದು ಒಂದಿತ್ತೆ ಅಪ್ಪಾಗ ಹೆಂಗೆ ತಿಕ್ತೀನಿ ಕಂಡ ಸ್ವೀಟ್ ಬನ್ ಒಂದು ಫ್ರೂಟ್ಸ್ ಬನ್ ಒಂದು ಎಲ್ಲೆಡೆ ಕಂದಿತ್ತೀನಿ ನಾವು ಖಾಲಿ ಅವನು ಬೈದು ಒಂದು ತೆಪ್ಪುನೆ ಒಂದು ತಿಂತ ಅದೇ ಬನ್ ಮಸ್ತಿಪ್ಪು ಐಟಮ್ ಬಟ್ ಹೆಂಗೆ ಮಂಡ್ಯಗೆ ಹೋಯ್ದೆ ಅದಕ್ಕೆ ಬೆಳ್ಳುಳ್ಳಿಯಿಂದ ತಂದಿತ್ತೆ ಅದು ಕ್ಯಾನ್ಸಲ್ ಅದು ಬಂದು ತಿಂದೆ ಓಕೆ ಆ್ಯಂಡ್ ಬೊಕ್ಕ ಬಿ ಲೆಟರ್ ಆ್ಯಂಡ್ ನನ್ನ ಸಿ ಫಾರ್ ಚಾಕಿ ಎಂಕಂತೂ ಮಸ್ತ್ ಫೇವ್ರೇಟೆ ಎಂಕ್ಲ ಕಾಲೇಜಿಡಂತೂ ಮಾತೆರೆಗ್ಲೊಂದು ಫೇವ್ರೇಟೆ ಮಾತೆಲ್ಲ ತಿನ್ಪೇರು ಅಂಚಿನ ಪೂರ ನಮ್ಮ ಐಟಮ್ ದೆತುನಡಂಡ ನಮ್ಮುಂಡತೆ ಈ ಎಲೆಲ್ಲಿ ಅಂಗಡಿ ಡೆಪೋಡು ಅಂಚಿನ ಮತ್ತು ಐಟಮ್ ಅವಲೇ ತಿಕ್ಕು ನಮ್ಮ ಮನಮಲ್ಲ ಅಂಗಡಿ ಪುಂಡ ಪೂರ ಇಂಚಿನ ಮತ್ತು ಐಟಮ್ ದಿಕ್ಕುಜಿ ಕಮ್ಮಿ ಇಲ್ಲೇ ಗೂಡಂಗಡಿ ಮತ್ತು ಪುನತೆ ಐಟ್ ಮಾತು ಇಂಚಿನ ಮತ್ತು ಎಲ್ಲಿ ಐಟಮ್ ಪೂರ ದಿದುಪ್ಪೇರು ಅಂಚ ಸಿ ಫಾರ್ ಚಾಕಿ ಅದೇ ನಾನು ಫಸ್ಟ್ ತೂನಾಗ ರೆಕಾರ್ಡ್ ಒಂದಿಜ್ಜಂಡು ಯಾನು ಈತು ಪೂರ ತಿಂದ ಆಯ ಒಂದೇ ತೂಯಿನೇಟ್ ಆದನು ಇಜ್ಜನ್ನ ಪಿರ ಕರ್ಜಿ ಬಂದು ಅದು ಸಿ ಆ್ಯಂಡ್ ನನ್ನ ಡಿ ಫಾರ್ ದಾದ ಗೊತ್ತುಜಿ ಒಂದು ಡಿಪ್ ಸ್ಟಿಕ್ ಅಂದು ಡಿ ಫಾರ್ ಡಿಪ್ಸ್ಟಿಕ್ ಅಂದು ಒಂದು ಪಂಡತವೆ ಅಂಚಿನ ಅಂಗಡಿ ಒಂದು ಎಲ್ಲಿಲ್ಲ ಗೂಡಂಗಡಿ ಮತ್ತು ತಿಕ್ಕೊಂಡು ಇಂಕ್ಲಲ್ಪ ಕಾಲೇಜ್ದಲ್ಪ ಒಂದು ಅಂಗಡಿ ಉಂಡು ಅವಲೇ ಅಂದೆತ್ತೋನೇನು ಮಾತ ತಿಂತಿಚ್ಚೆ ಒಂದು ಅವು ಅದು ಕೊಡು ಏನು ಇಲ್ಲಪ್ಪ ನಾವು ತಿನ್ನಿತ್ತೆ ಅವು ಕ್ರೀಮ್ ಬೇತೆ ಸ್ಟಿಕ್ ಬೇತೆ ಇನ್ನು ಕ್ರೀಮ್ ಮುರ್ಕ ತಿನ್ನೇರು ಅಲ್ಲ ಅಂದೆ ಪಂಡಿಜ
₹5 ನಿಕ್ ನೆಯ್ಯಿ ಮಟ್ ಕ್ರೀಮ್ ಉಂಡು. ಶೋಕನು ಎನ್ನ ಮರಿಯಲ್ಲದ ಕಮ್ಮಿದು ಒಂದಿಂದು ಎತ್ತೆ ಮಾತೆಲ್ಲ ಕೇಂದಿನಿಕ್ಕೆ ಒಂಜಿ ಮಸ್ತ್ ಟೈಮ್ ಬಿಡು ಮಾತೊಂದುಲ್ಲೆ ಏತ್ತು ಸಲ ಎಣ್ಣದೆನದಾನ ನೆಟ್ ಕಾಲು ನಾಲೇ ಐಟಮ್ ಇತ್ತೀನಿ ತುಲೆ ಕ್ರೀಮ್ ಓರಿಲ್ಲ ಅದಕ್ಕೆ ಡಿ ಆ್ಯಂಡ್ ನನ್ನ ಈ ಫಾರ್ ದಾದ ತಿನ್ಪುನು ಮಾತೆಲ್ಲ ತಿನ್ಪಿನಾನೆ ಫಾರ್ ಎಗ್ ಆಮ್ಲೆಟ್ ಅಂದೆ ಇಂದು ಇದ್ರಲ್ಲಿ ಮಲ್ತೀನಿ ಎಗ್ ಆಮ್ಲೆಟ್. ಈ ಫಾರ್ ಎಗ್ ಆಮ್ಲೆಟ್. ಆಮ್ಲೆಟ್ ಹಿಂಗೆ ಇಷ್ಟ ಆಮ್ಲೆಟ್ ಮಾತಿರಲ್ಲ ಆಲ್ಮೋಸ್ಟ್ ಮಾತಿರಲಿ ಇಷ್ಟ ಆಗ್ತದೆ. ಅಂದು ನೀರುಳ್ಳಿ ಪೂರ ಬಾರ್ದು ಮಂದಿನ ಆಯ್ತು ಮಸಾಲ ಬಾರ್ದು ಜಸ್ಟ್ ಮಂದಿನಿ. ಚೂರು ಉಪ್ಪು ಜಾಸ್ತಿ ಆದ ಅಮಸರ ಮಂದಿನಿ. ಈ ಫಾರ್ ಎಗ್ ಆಮ್ಲೆಟ್ ಆ್ಯಂಡ್ ಎಫ್ ಫಾರ್ ಮಾತೆಲ್ಲ ತಿನ್ಪಿನಾನೆ ಯಾನ ತಿನ್ಪಿ ನೆಕ್ಸ್ಟ್ ಒಂಜಿ ಏನ ಈತ್ ಐಟಮ್ ಎನ್ನ ಒಂಜಿ ಫೇವ್ರೆಟ್ ಡಿಶ್ ಐಟಮ್ ಉಂಡತ್ತೆ ಇಂಕ ಒಂದು ಪಂಡ ಮಸ್ತ್ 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 ಇಷ್ಟ. ಎಫ್ ಫಾರ್ ಫಿಶ್ ತುಲೆ ಒಂದು ಫಿಶ್ ಮಸಾಲ ಅವೇ ಫಿಶ್ ಫ್ರೈ ಅತ್ತ ಫಿಶ್ ಮಸಾಲ ಇಂಕ ಫಿಶ್ ಪಂಡ ಮಸ್ತ್ ಇಷ್ಟ. ಚಿಕನ್ ಅಂಡೆಲ್ಲ ತಿನ್ಪುಜಿ ಫಿಶ್ ಪಂಡ ಮಸ್ತ್ ಮಸ್ತ್ ಇಷ್ಟ. ಸೂಪರ್. ನನ್ನ ಮಸ್ತ್ ಫೇವ್ರೆಟ್ ಮೀನು ಓ ಮೀನು ಲಾಪ್ ನಿಂಕ್ ಕೋರಿಯಂಡೆಲ್ಲ ಕಮ್ಮಿ. ಎಫ್ ಆ್ಯಂಡ್ ನನ್ನ ಜಿ ದಾದಾದಪ್ಪು ಮಸ್ತ್ ನಾಡಿಯ ಜೀಟ್ ತಿಕ್ಕಿ ಜೇಂಟ್ ಲಾಸ್ಟಿಗೆ ಜಿ ಫಾರ್ ಜೇಮ್ಸ್. ಏನ ವನಸಾತೆ ಜಿ ನಾನು ಕಾಲೇಜ್ ಹಿಡ್ದು ಬತ್ತದಿತ್ತೆ ಬ್ಲಾಗ್ ಮಲ್ತೊಂದುಲ್ಲೆ ಮತ್ತೆ ಒಂದೇನು ತಿನ್ನಾನಾಗನೆ ಬಂಜಿ ಗಟ್ಟಿ ಆಪನ ಏಕೆ ವನಸ್ ಮಲ್ಪೆರೆ ಬೋಯ್ಜಿ. ಜಿ ಫಾರ್ ಜೇಮ್ಸ್. ಇ ಆ್ಯಂಡ್ ಎಫ್ ಆ್ಯಂಡ್ ಜಿ ಆ್ಯಂಡ್ ನನ್ನ ಎಚ್ಡ್ ಹಿಂಗೆ ರೆಡ್ ಐಟಮ್ ಉಂಡು ಓ ಐಟಮ್ ತಿನ್ಬಂದು ಗೊತ್ತು ರೆಡ್ ಅದೆತ್ತೊಂದು ಆತನು ಹಾರ್ಲಿಕ್ಸ್ ಬೊಕ್ಕೊಂಜಿ ಹ್ಯಾಪಿ ಬಿಸ್ಕಿಟ್ ರೆಡ್ ಉಂಡು ಇಕ್ಲೆ ಕೇರಗಣಲ್ಲಿ ಮನ್ಪುಂಡ ಒಂಜಿ ಚಾಯ್ಸ್ ತಿಕ್ಲೆ ಪನ್ನಿ ಯಾನಿತ್ತು ಹಾರ್ಲಿಕ್ಸ್ ಒಂದು ಚೂರು ತಿಂಪೆ ಹ್ಯಾಪಿ ಬಿಸ್ಕಿಟ್ ಬೊಚ್ಚಿ ಚೂರು ಹಾರ್ಲಿಕ್ಸ್ ಒಂದು ಚೂರು ತಿಂಪೆ. ಜಿ ಆ್ಯಂಡ್ ಎಚ್ ಆ್ಯಂಡ್ ನಾನು ಐಟ್ ಉಂಡತೆ ಮಾತೆಲ್ಲ ತಿಂತೀನಿ ಐಸ್ ಕ್ರೀಮ್ ಐಸ್ ಕ್ಯೂಬ್ ಅಂಚ ಪೂರ ತಿಂತೇರು ಎಂಕ್ ಐಸ್ ಕ್ರೀಮ್ ಅದ ತಿನ್ಪುಲಕ್ಕ ಐಸ್ ಕ್ರೀಮ್ ಕಂತುಂಡ ಒಂದು ಫ್ರಿಜ್ ಇಡ್ದಿವಳು ಫ್ರಿಜ್ ಇಜ್ಜಿ ಐಸ್ ಕ್ಯೂಬ್ಲ ಇಜ್ಜಿ ಅಂತ ಮತ್ತು ತಿನ್ಪುನ ನೆಟ್ಟು ಬಿಜ್ಜಂಡು ಐ ತಿಕ್ಕುಣು ದಾದಂದು ಯೋಚನೆ ಮಂತನಾಗ ಇಂಕ ತಿಕ್ಕಿನಿ ಅವೇ ಎಲ್ಲಿ ಅಂಗಡ್ಡು ಪಂಡತೆ ಇಮ್ಲಿ ಚಾಕ್ಲೇಟ್ ಇಮ್ಲಿ ಇಂದು ಐ ಸ್ಟಾರ್ಟ್ ಆಪುಂಡು IMLEE ಇಮ್ಲಿ ಗೊತ್ತುಂಡತೆ ಮಾಡ್ತೇರೆಗ್ಲ ಪುಳಿ ಇಂಕಿಷ್ಟ ಈ ಚಾಕ್ಲೇಟ್ ತಿಂಪೆ. ಚಾಕ್ಲೇಟ್ ತಿನ್ಬೇಕು ನೆನ್ ಕರಾಯನ್ನ ನೇತು ಪೊರ್ತು ಓಡ ಅಂತ. ಜೆ ಫಾರ್ ದಾದಾದಿಪ್ಪು ತಿಂಗ್ ಬಂದಾರ ಮಸ್ತ್ ಈ ನೆಟ್ ಮಾತ ಚೂರು ಜಾಸ್ತಿ ಚಾಕ್ಲೇಟ್ ಐಟಮ್ ಎಪ್ಪುನು ಪಂಡ ಎಂಕ್ ಜಾಸ್ತಿ ತಿಕ್ಕಿಜಿ ಅನ್ಬೇಕು ಜಾಸ್ತಿ ನಾಡೆಲ್ಲ ಬೋಯ್ಜಿ ಬರ್ಸತೆ ದೂರ ಪೋಪಿನಿ ಕೊಡೆ ಪಾತು ನಂಚಿಂಜಿ ಪೋಪುನ್ ಬಣ್ಣ ಉರು ಆಪುನು ಒಂಜಿ ಕೆಲವೊಂಜಿ ನಾಡಿಯೆ ಕೆಲವೊಂದು ದಿಕ್ಕಜಿ ಇಟ್ಟಂದೆ ಜೆಸ್ ಜೆಲಿ ಚಾಕ್ಲೇಟ್ ಜೆ ಫಾರ್ ಜೆಸ್ ಜೆಲಿ ಒಂದು ಖುಷಿ ಆಪುನು ತಿಂಡ ರಪ್ಪ ಕಲೆ ಆಪು. ಕೆ ಫಾರ್ ಕಿಟ್ ಕ್ಯಾಟ್ ತಿಕ್ಕನು ಹೆಂಗೆ ಮಸ್ತ್ ಇಷ್ಟ ಕಿಟ್ ಕ್ಯಾಟ್ ಬಣ್ಣ
ಕಮ್ಮಿದ ಬಜೆಟ್ ಹಿಡ್ದೆ ತಂದ್ಬೋತೀನಿ ನಾನು ಜಾಸ್ತಿ ದೆಪ್ಪರ ಪೋಜಿ ಜಾಸ್ತಿ ದೆಪ್ಪುನಂಡ ಒಂದು ಸಾರ ಅಂಚೆಲ್ಲ ಖರ್ಚು ಮಾಡ್ಬೇರು ನಾನು ಮಸ್ತ್ ವ್ಲಾಗರ್ಸ್ನ ತೂತೆ ಅಂಡ ಇಂಕ ಆತು ಬಜೆಟ್ ಇಜ್ಜಿ ಐಕ್ ಕಮ್ಮಿ ರೇಟ್ ಸುಧಾರ್ತೀನಿ. ಕೆ ಫಾರ್ ಕಿಟ್ ಕ್ಯಾಟ್. ಇತ್ತೆ ಎಲ್ ಫಾರ್ ದಾದಾದಿಪ್ಪು ಎಂತ ಇಂಕ ಆ್ಯಕ್ಚುಲಿ ಚಾಲೆಂಜಿಂದ ಒಂದುಂಡು ಈತನೆಡ ಚಾಲೆಂಜ್ ಇಜ್ಜಿ ಈತನೆಡ ಪೂರ ತಿನ್ಪಿನ ಐಟಮ್ ಪೂರ ತಿಂದೆ ನನ್ನ ಇತ್ತೆ ಪುನಃ ಚಾಲೆಂಜ್ ಎಲ್ ಫಾರ್ ಲೆಮನ್ ಇದ್ದ ಮುಟ್ಟ ತಿಂದುಪ್ಪಂದೆ ಅನ್ನ ಖಾಲಿ ಜ್ಯೂಸ್ ಪಡ್ದುಪ್ಪೆ ಅಂಡ ಖಾಲಿ ಲೆಮನ್ ತಿಂತಿಜಿ ಫಸ್ಟ್ ಟೈಮ್ ಲೆಮನ್ ಖಾಲಿ ತಿನ್ಪುನು ಇಂಚಾಪುನ ಗೊತ್ತಿಜಿ ಕ್ಯಾನ್ ತೂತೆ ಯೂಟ್ಯೂಬ್ ತೂತೆ ಅಕ್ಕಲು ತಿನ್ಪುನ ಮಾತ ಅಂಚ ತುಕ ಇನ್ನು ಎನ್ನ ಎಕ್ಸ್ಪೀರಿಯನ್ಸ್ ಓನ್ ಎಕ್ಸ್ಪೀರಿಯನ್ಸ್ ಲಿಂಬು ಲೈಮ್ ತಿಂದ ಇಂಚಾಪುನು ತೂಕ ನೀನು ಎಲ್ಲಿಯನ್ನ ಎದಿತ್ತೊಂಡೆ ನಾವು ಮಲ್ಲ ಇತ್ತು ನಾನು ಎಲ್ಲಿಯನ್ನ ಎದಿತ್ತೊಂಡೆ ತುಕ ಇಂಚಾಪುನು ಬಾ ಇಂಥ ತಿನ್ಪೆರ ಮಾರ ಆಡಲ್ಲ ಒಂಥರ ಖುಷಿ ಆಪ್ನಿ ಪುಳಿ ಅದು ಹೆಂಗೋ ವಿಜಿನಲ್ಲ ಪುಳಿ ಬಣ್ಣ ಮಸ್ತ್ ಇಷ್ಟ ಅವರ ಫಸ್ಟ್ ತಿನ್ನಾಗ ಮಾತ್ರ ಬೊಕ್ಕ ಖುಷಿ ಆಪ್ ತಿನ್ನೋಲಿ ಬೊಕ್ಕ ನಲ್ಲದಲ್ಲ ಚಾಲೆಂಜಸ್ ಮಾತ್ರ ಇತ್ತಿನ ಕೊರ್ಲೆ ಚಾಲೆಂಜಸ್ ವೀಡಿಯೋ ಮಾಡ್ತಾರೆ ಖುಷಿ ಆಪ್ ಕೆ ಆ್ಯಂಡ್ ಎಲ್ ಆ್ಯಂಡ್ ನಾನು ಜನ ಮ್ಯಾಗಿ ತಿಂತೀರಿ ಎಮ್ಮಗೆ ಅಂಡ್ ಎಂಕ್ ಎಮ್ಮಗೆ ಮ್ಯಾಗಿಲ ಅಂದೆ ತಿತ್ತೆ ಅಣ್ಣ ಮ್ಯಾಗಿ ಮಲ್ಪೆರ ಪೋಯ್ಚಿ ಎಂಕು ದಸ್ಸಿನಾಂಡ್ ಐಕ್ ಎಮ್ ಫಾರ್ ಮಿಲ್ಕಿ ಬಾರ್ ತುಲೆ ಎನ್ನೇಟು ಚಾಕ್ಲೇಟ್ಸೇ ಜಾಸ್ತಿ ಮಲ್ಲೆಜ್ಜಿ ಚಾಕ್ಲೇಟ್ ಇಷ್ಟ ಎಮ್ ಫಾರ್ ಮಿಲ್ಕಿ ಬಾರ್ ಸ್ಟ್ರಾಬೆರಿ ಫ್ಲೇವರ್ ಎಮ್ಮಲಾಂಡ್ ನನ್ನ ಎನ್ ಫಾರ್ ಎಂಕ್ ದಾದನ ಮಂಡೆಗೆ ಬಲ್ತಿಜಿ ಎನ್ನದ ಎನ್ ಮಸ್ತ್ ತೂನ ಎಂಕ್ ಬಲ್ತಿನೇಜಿ ಆ ಬೊಕ್ಕ ಗೊತ್ತಾಂಡ್ ನಟ್ಸ್ ನಿಕ್ಲಿ ನಟ್ಸ್ ಗೊತ್ತು ನಟ್ಸ್ ಪೀನಟ್ಸ್ ನೆಲಕಡಲೆ ಅಂಚ ನೆಲಕಡಲೆ ತಿನ್ನೋದಿಲ್ಲ ಎನ್ ಫಾರ್ ನಟ್ಸ್ ಈ ಮರಿಯಲಾಗಿತ್ತೆ ಬೆಚ್ಚ ಕಡಲೆನು ಸೂಟ್ಬಾರ್ದು ತಿನ್ಬಾರ್ದು ಬಾರ್ಲೈಕ ಬರ್ಸ ಜೋರು ಬರ್ಸ ಬನ್ನ ತಿನ್ನೋಡು ನಾ ಒಂದು ಬತ್ತಂಡು ಎನ್ ಆ್ಯಂಡ್ ಇತ್ತೆ ನನ್ನ ಓ ಫಾರ್ ಓರಿಯೋ ಬಿಸ್ಕಿಟ್ ಆರೆಂಜ್ ಅಂದ್ರೆ ಮತ್ತೆ ತಿನ್ಪೇರು ಅವು ಮತ್ತೆ ಹಿಂಗೆ ದಿಕ್ಕಿಜಿ ಆರೆಂಜ್ ಇಜ್ಜಿ ಏನು ಓ ಫಾರ್ ಓರಿಯೋ ಬಿಸ್ಕಿಟ್ ಪಿ ಫಾರ್ ಇಂದು ಪೋಲೋದೆ ತೊಂದಿತ್ತೆ ನನಗೆ ಗೊತ್ತುಪ್ಪುಂದೆ ಪೋಲೋ ಪಿ ಹಣ ಇಲ್ಲಲ್ಲಿ ಬತ್ತು ಗೊತ್ತಾಂಡೆ ಪಿ ಫಾರ್ ಪೊಟೆಟೊ ಚಿಪ್ಸ್ ಉಂಡು ಐಕ್ ಪೋಲೋನು ಕ್ಯಾನ್ಸಲ್ ಮಲ್ತೆ ನಿಕ್ಲೆಗೆ ಏರೆಗಣ್ಣೆಲ್ಲ ಫುಡ್ ಚಾಲೆಂಜ್ ಮನ್ಪುನಕ್ಲೆಗೆ ಪೋಲೋ ಅದೇ ತೊಂದಿ ಪಿ ಫಾರ್ ಪೊಟೆಟೊ ಚಿಪ್ಸ್ ಕಂಟಿನ್ಯೂಸ್ ತಿನ್ನೊಂದೇ ಪೋಯೆ ನಾನು ದಾದ ಪಂಡ ನನ್ನಂತೆ ಉಂಡು ದಾಯ ಪಂಡ ಇಂಕ ನೆಟ್ ಕೆಲವು ಲೆಟರ್ಸ್ ತಿಕ್ಕಿದ್ಜಿ ಹಿಂಗೆ ಪಂಡನಿಗೆ ಸ್ಟಾರ್ಟಿಂಗ್ಗೆ ಹಿಂಗೆ ಮಾತ ಲೆಟರ್ಸ್ ತಿಕ್ಕಿದ್ಜಿ ಅಂಚ ಅದು ಕೆಲವೊಂದು ಜನ ಬಿಡೊಂದುಲ್ಲೆ ಇತ್ತ ಪಿ ಐ ಬೊಕ್ಕ ಕ್ಯೂ ಇಂಕ ಕ್ಯೂ ಅಕ್ಷರಡ್ ದಾಲ ತಿಕ್ಕಿಜಿ ನಿಜ ಅದು ಕ್ವಿಕ್ಕರ್ಸ್ ಇತ್ತನು ಎಂಕ್ ಅವು ಮತ್ತು ಬಜೆಟ್ ಮಲ್ಲ ಎಂಕ್ ತಿಕ್ಕಿಜಿ ಅಂಚ ಕ್ಯೂ ಬುಡಿಯ ಐದೊಕ್ಕ ಆರ್ ಫಾರ್ ರಸ್ಕ್ ನಾನು ಎಸ್ ಫಾರ್ ಸೇಮೆ ಗೊತ್ತುಂಡತೆ ಸೇಮೆ ತಿನ್ನೊಂದು ಇದಕ್ಕೆ
ಇಂದು ಐಟಮ್ ಉಂಡತ್ತೆ ಈತ್ನೇಟ ಏರ್ಲ ತಿಂದುಪ್ಪೇರು ಅಂಚಿನ ಒಂಜಿ ಐಟಮ್ ನಮ್ಮ ಆಟಿ ಟೈಮ್ ಮಾತ ಜಾಸ್ತಿ ನೇನು ಮಲ್ಪೇರು ಆಟಿಡತ್ತ ಮರಿಯಾಲಡ್ ಮಾತ ಒಂದೇನು ಜಾಸ್ತಿ ಮಲ್ಪೇರು ಯಾಪಂಡೊಂದು ಮರಿಯಾಲಡ್ ಆಪಿನ ಐಟಮೇ ಟೀ ಫಾರ್ ತಜಂಕ್ ತಜಂಕ್ ಟೀ ಫಾರ್ ತುಳಸಿಲ ಇತ್ತಂಡು ಯಾನ್ ತುಳಸಿ ಬೊಡ್ಚಿ ಅವು ಮಾತೆಲ್ಲ ತಿಂಪಿರ್ತಂದು ಒಂಜಿ ಡಿಫ್ರೆಂಟ್ ಅದು ಪಡಂದು ಟೀ ಫಾರ್ ತಜಂಕ್ ನೆತ್ತ ಅಂದು ಕಜಿಪ್ ಮನ್ಪೇರು ಭಾರಿ ಶೋಕ್ ಹಾಕೊಂಡು ಪೆಲ್ತರಿ ಮಾತ ಬಾರ್ದು ಒಂದು ಇಂಚ ತಿನ್ಪುನಾಂಡೊಂದು ಕೈಪೆ ತಜಂಕ್ ಆಂಡ ಅದಿಪ್ಪ ಪಾಡ್ದನ ಮನ್ಪುನ ಶೋಕ್ ಹಾಕೊಂಡು ಚೂರು ಕೈಪೆ ಹಾಕೊಂಡು ಟೀ ಫಾರ್ ತಜಂಕ್ ಇಂಕ್ಲೆಲ್ಲದೆ ದುಡ್ಡು ಏತ್ಲಾದ ತಜಂಕ್ ಕೈಪೆ ಅಂಡ ಕಜಿಪು ಮಂದನ ಶೋಕ್ ಹಾಪುಂಡು ಟೀ ಆಂಡ್ ನನ್ನ ಯು ಅಕ್ಷರಡ ಇಂಕ ತಿಕ್ಕಿದ್ಜಿ ಒಂಜಿಲ ಯು ಅಕ್ಷರಡ ಇಂಕ ಯುನಿಬಿಕ್ ಕುಕ್ಕೀಸ್ ದಿತ್ತನ ಯುನಿಬಿಕ್ ಆಂಡ ಅವು ಯಾನ್ 2-3 ಅಂಗಡಿ ಕೇಂಡೆ ಎಂಕ ಅವು ತಿಕ್ಕಿಜಿ ಬೊಕ್ಕ ಯಾನ್ ಜಾಸ್ತಿ ನಾಡ್ರೆ ಪೋಜಿ ಈ ಬರ್ಸಾಗ ಹೆಂಗೆ ನಾಡ್ರೆ ಏನು ಆಯ್ಜಿ ಅದಕ್ಕೆ ಅವು ಕ್ಯಾನ್ಸಲ್ ಟೀ ಆಂಡ್ ಯು ಇಜ್ಜಿ ನನ್ನ ವಿ ಫಾರ್ ಮಾತೆಲ್ಲ ತಿನ್ಪುನನೆ ವಿ ಫಾರ್ ವಿಕ್ಸ್ ಚಾಕ್ಲೇಟ್ ತಿನ್ಪ್ಲೇಟ್ ಈ ಚಾಕ್ಲೇಟ್ ಮಾತ್ರ ತಿಂದು ನಂದ್ರೆ ಮಾವು ಕರಾಯಿನಿಂದ ಕೊಲ್ಲೋಡು ಚಲಾಂಡು ತಿನ್ನದು ಬಾ ಏತ್ ಪೊರ್ತಾಂಡು ಅವು ಆಯ್ ಬೊಕ್ಕ ಟೀ ಯು ತಿಕ್ಕಿಜಿ ಕ್ಯಾನ್ಸಲ್ ಯು ಕ್ಯಾನ್ಸಲ್ ವಿಕ್ಸ್ ಚಾಕ್ಲೇಟ್ ತಿಂದೆ ಡಬ್ಲ್ಯೂಡು ಎಂಕ್ ದಾದ ತಿನ್ಪುನು ಐಟಮೇ ಎಂಕ್ ತಿಕ್ಕಿಜಿ ಲಾಸ್ಟ್ಗೆ ಹೆಂಗೆ ನೆನಪಾಯಿ ನಮ್ಮ ಇಲ್ಲಲ್ಲೇ ಯೂಸ್ ಮನ್ಪುನ ಡಬ್ಲ್ಯೂ ಫಾರ್ ವಾಟರ್ ನೀರು ಡಬ್ಲ್ಯೂ ಫಾರ್ ವಾಟರ್ ವಿಕ್ಸ್ ಚಾಕ್ಲೇಟ್ ತಿಂದು ನೀರು ಬರ್ನ ಖುಷಿ ಅಪ್ಪ ಐಸ್ ಅಪ್ಪ ಡಬ್ಲ್ಯೂ ಅಂಡ್ ನನ್ನ ಎನ್ನೊಂದು ಲಾಸ್ಟ್ ಐಟಮ್ ಐನ್ ಲೆಟರ್ ಹೆಂಗೆ ತಿಕ್ಕಿದ್ಜಿ ಕ್ಯೂ ಎಕ್ಸ್ ಬೊಕ್ಕ ಯು ವೈ ಝಡ್ ಈತ ಐಟಮ್ ಹೆಂಗೆ ತಿಕ್ಕಿದ್ಜಿ ನಿಕ್ಲೆಗೆ ಏನೆಲ್ಲ ಗೊತ್ತಿತ್ತನ್ನ ಪನ್ಲೆ ಯಾನು ಅವೆಲ್ಲ ಆ್ಯಡ್ ಮನ್ಪೆ ಚಾಲೆಂಜಸ್ ಮನ್ಪುನ ಬೊಕ್ಕ ಯಾನ್ ಅವು ಪಂಡ್ ಜಿಕ್ಕೊ ಬಂದು ಅವು ಒಂಜಿ ಬಚ್ಚಂಕಾಯಿಗೆ ಪನ್ಪೇರು ನಮ್ಮ ಬೊಕ್ಕೊಂಜಿ ಬಚ್ಚಂಕಾಯಿ ಪ್ಲೇನ್ ಬಚ್ಚಂಕಾಯಿ ಬರ್ಪುನತ್ತೆ ಐಕ್ ಪನ್ಪೇರಿಗೆ ಇಂಗ್ಲೀಷ್ ಯಾನ್ ಬೇತೆ ವ್ಲಾಗ್ ತೂದಿತ್ತೆ ಮಸ್ತ್ ಜಂತ ಮಾತೆಲ್ಲ ಐತೆ ಮರಿಯಲಾಡ ಬಚ್ಚಂಕಾಯಿ ಬರ್ಪುಜಿ ಯಾನ್ ನೆಟ್ ತುಯ್ಯ ಸಂತೆ ಇಡ್ಪು ಹಿಂಗೆ ಅವಳು ತಿಕ್ಕಿಜಿ ಫುಲ್ ನಾಡೆ ಎಡ್ಪ ತಿಕ್ಕಿನೇಜಿ ಅಂಚ ಅವಳ ಕ್ಯಾನ್ಸಲ್ ಆಂಡ್ ಅಂಚ ಐನ್ ಲೆಟರ್ ತಿಕ್ಕಿಜಿ ಐನ್ ಲೆಟರ್ ನನ್ನವರ ಆಂಡಲ್ಲ ಮಲ್ಪುಗ ಸೊ ಎಂಚಾಂಡ್ ನಿಕ್ಲೆಗ್ ಎನ್ನ A to Z ಫುಡ್ ಚಾಲೆಂಜ್ A to Z ಇಜ್ಜಿ ಕೇಟ ಐನ್ ಲೆಟರ್ ಬುಡ್ದು ಅವು ಮಲ್ಲೆ ಇಜ್ಜಿ ನಮ್ಮ A to Z ಪನ್ಕ A to Z ಫುಡ್ ಚಾಲೆಂಜ್ ಇಂಚಾಂಡ್ ಪನ್ಲೆ ಮಸ್ತ್ ಸಮಯ ಪನೊಂದಿತ್ತಾರೆ ಫುಡ್ ಚಾಲೆಂಜ್ ಮನ್ಪ್ಲೆ ಅಂದು ಮಲ್ತೆ ಇಂಚಿನ ಸಪೋರ್ಟ್ ಮನ್ಪ್ಲೆ ನನ್ನ ನೆಕ್ಸ್ಟ್ ಎನ್ನ ಒಂಜಿ ಲೈಫ್ ಸ್ಟೋರಿದೊಂಜಿ ಬ್ಲಾಗ್ ನಿಕ್ಲೆ ಕೇಂದರ ಐನಾತ್ ಬೇಗ ನಿಕ್ಲೆ ಎಡದ್ರು ಪನ್ಪೆ ಇಂಚಿನ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ನನ್ನತ್ತ ವೀಡಿಯೋಸ್ ಮಾತ ತೋಲೆ ಲೈಕ್ ಶೇರ್ ಮಾತ ಮನ್ಪ್ಲೆ ಓಕೆ ಗಾಯ್ಸ್ ಬಾಯ್ ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ